ಅಂತೂ ಇಂತೂ ನಮ್ಮ ಕುಟುಂಬದ ಮಾತ ಕಾತೊಂದಿತ್ತಿನ ದಿನ ಬತ್ತಂಡು ಅಂದು ನಮ್ಮ ಮೂಲಸ್ಥಾನದ ಪುನರ್ ಪ್ರತಿಷ್ಠೆದ ದಿನ. ಇನಿ ಸುರೂತ ದಿನಟ್ ಪುಲ್ಲೆ ಕಾಂಡೆ ಐನರೆಗ್ ಶುರು ಕಾರ್ಯಕ್ರಮಲು ಅಂಚೆನೆ ಫಸ್ಟ್ದ ಪ್ರಾರ್ಥನೆ ಬೊಕ್ಕ ಉಗ್ರಾಣ ಮೂರ್ತ ಬೊಕ್ಕ ಹೋಮ ಪೂರ ಕಾಂಡೆನೆ ಇತ್ತುಂಡು ಅಂಚ ದೇವೆರನ್ ನೀರುಡು ಪಾಡ್ದಿತ್ತಿನ ಕಲ್ಲನ್ನು ಪೂರ ದೆಪ್ಪುನ ಪೂರ ಕಾಂಡೆ ಐನರೆ ಕಾತುಂಡು ಐಡ್ದು ಬೊಕ್ಕಂದು ಬೊಕ್ಕದ ವಿಧಿ ವಿಧಾನಲು ಶುರು ಆತುಂಡು. ಕಾಂಡೆ ಬಯ್ಯ ಹೋಮ ಪೂಜೆಲು ಪೂರ ಅವೊಂದೆಪ್ಪುಂಡು ಅವು ಏತೋ ಹೋಮ ಆಯರೆ ಉಂಡುಗೆ ಗೊತ್ತಿಪ್ಪು ಹೆಚ್ಚಿನಕ್ಲೆ ಕಾಂಡ ಕೆಲವೆರೆ ಗೊತ್ತಿಪ್ಪು ಜತ ಐಕ್ ಪನೊಂದುಲ್ಲೆ ಇವನ್ ಎಂಕೆ ಗೊತ್ತಿಜ್ಜಾಂಡು ಪಂಡ ಗೊತ್ತಿಜ್ಜಾಂಡು ಪಂಡ ಏಪಲ ನಮ್ಮ ಎಂಚ ಆಪುಂಡು ಪಂಡ ದಾಲ ಇತ್ತು ಅವೇ ಪರ್ಟಿಕ್ಯುಲರ್ ಅವೇ ದಿನ ಕತ್ತು ಅವೇ ಟೈಮ್ಗು ಪೋಪ ಬರ್ಪ ಪ್ರಸಾದತನು ಅನಸ್ ಮಲ್ಪ ಬರ್ಪ ಆತೆ ಈತ್ ಕೈತಳ್ಡು ಈತ್ ವಿಧಿ ವಿಧಾನ ಉಂಡೊಂದು ಪೂರ ಈತ್ ಕೈತಳ್ದು ತೂದು ಎಂಕುಂದು ಫಸ್ಟ್ ಗೊತ್ತಾಪುನಿ ನಾನು ಫಸ್ಟ್ ತೋಪುನು ಅಂಚ ಎನ್ನಂಚ ಗೊತ್ತಿಜ್ಜನ್ನಕ್ಲೆಗ್ ಒಂಜಿ ಇನ್ಫಾರ್ಮೇಷನ್ ಇಪ್ಪಡು ನಮ್ಮ ಕ್ರಮಲು ಪಂದು.
ಈ ರಾತ್ರಿ ಇತ್ತೆ ವಾಸ್ತು ಪೂಜೆ ಪೊರ್ತುಕಂತನನೆ ಪೂರ ಪೂಜೆಲು ಹೋಮಲು ಶುರುವಾತುಂಡು. ನಾಗವನಟ್ ವಾಸ್ತು ಪೂಜೆ ಅಂಚನೆ ಸುದರ್ಶನ ಹೋಮ ಅಂಚನೆ ರಾಕ್ಷೋಗ್ನ ಹೋಮ ಭೂವರಹ ಶಾಂತಿ ಪವಮಾನ ಹೋಮ ಅಂಚ ಪೂರ ಹೋಮಲು ಎಂಕು ಬೂರುಂಡು ಸರಿ ಸೆಲ್ಫಿ ಎತ್ತು ಅವನಿಕ್ಲಿಗೆ ಬಾಯಿಂದು ಒಂತಂತೆ ಬರ್ಪುನು ಅಲ್ಲ ಏ ಸಕ್ಕ ಬಾಗತ್ತೀನಿ ಸೆಲ್ಫಿ ಸೆಲ್ಫಿ ಎತ್ತಿಯೇ ಸೆಲ್ಫಿ ಎತ್ತುಂದು ಎಂದು ವಿಡಿಯೋ ಅಕ್ಕಲು ಬೇಗ ಸೆಲ್ಫಿಂದು ಬೇಗ ಬರ್ತುಂಟು ಬಾಯ್ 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 ಎಲ್ಲ ದಿಕ್ಕಗ